భగత్ సింగ్ సేవా ప్రతిష్టాన కేంద్ర సమితితో కోటు కర్న 14 ವರ್ಷದ ದಿಂಚಿ ಬೇತೆ ಬೇತೆ ಧಾರ್ಮಿಕ ಸಾಮಾಜಿಕ ಕಾರ್ಯಕ್ರಮವನ್ನು ಮಲ್ಪನ ಒಟ್ಟುಗು ಜನಮಾನಸುಡು ಪರಿಸರ ಪ್ರಜ್ಞೆಯನ್ನು ಮೂಡಿಸಾವನಂಚಿತ ಕಾರ್ಯಕ್ರಮನ ನಮ್ಮ ಮಲ್ತೊಂದು ಬೈದ ಇನಿ ತೊಕ್ಕೋಟುದ ಉಳ್ಳಾಲ್ತಿ ಧರ್ಮರಸರ ಕ್ಷೇತ್ರ ಉಳಿಯ ಮೂಳು ದೈನಡ್ಪಂಚದ ಕಾರ್ಯಕ್ರಮ ನಮ್ಮ ಬತ್ತ ಸೇರೊಂದ ಈ ಪೊರ್ಲ ಅವಸರಡು ನಮ್ಮೊಟ್ಟಿಗೂ ಉಪಸ್ಥಿತಿ ಉಳ್ಳಿರು ಬಾಲಮಾರುತಿ ವ್ಯಾಯಾಮ ಶಾಲೆ ಮಂಜನ ಕುದ್ರು ಒಂದು ಉಳಿಯ ಒಂದು ಅಧ್ಯಕ್ಷರಾಯಿನ ವರದರಾಜ್ ಆರಿಗೆ ಆರ್ತಿಪಿರ್ತಿಡೆ ಎದ್ಕೊನ್ವೆ ಅಂಚನೆ ಗೌರವ ಗುರುಕಾರಾಯನಂಚತನ ಸುಂದರ್ ಮಿರ್ಲ ನಮ್ಮ ಒಟ್ಟು ಉಳಿರು ಮಾಜಿ ಉಳ್ಳಾಲ ಪುರಸಭಾ ಸದಸ್ಯರು ಆರೆಗಳ ಆರ್ತಿಪಿರ್ತಿಡೆ ಎದ್ಕೊನ್ವೆ ಅಂಚನೆ ವೀರಾಂಜನೇಯ ವ್ಯಾಯಾಮ ಶಾಲೆ ಹನುಮಾನ್ ನಗರ ಉಳ್ಳಾಳ ಒಂದತ್ತ ಅಧ್ಯಕ್ಷರಾಯನಂಚನ ಧರ್ಮೇಂದ್ರ ಆರು ನಮ್ಮೊಟ್ಟಿಗೆ ಉಪಸ್ಥಿತರುಳ್ಳಿರು ಆರೆಲ್ಲ ಆರ್ತಿ ಪಿರ್ತಿಡು ಇದ್ಕೊಂಡ್ರೆ ಅಂಚನೆ ಇನ್ನಿತ್ತ ಒಂಜಿ ಕಾರ್ಯಕ್ರಮಡು ದೈ ನಡಪೆರೆ ದೈನ ಕೊರ್ನಂಚಿತ್ರನರು ರಾಕೇಶ್ ಬೋಳಾರ್ ಆರ್ಲ ನಮ್ಮೊಟ್ಟಿಗೆ ಉಪಸ್ಥಿತರುಳ್ಳಿರು ಆರನ್ನು ಆರ್ತಿ ಪಿರ್ತಿಡು ಎದ್ಕೊಂಡ್ವೆ ತೊಕ್ಕೋಟದ ಬಾಗೋಡು ತೊಕ್ಕೋಟು ಹೊಡೆದು ತಲಪಾಯ ಹಿಡಿದು ಕುಡ್ಲ ಮುಟ್ಟಲ ಬೇತೆ ಬೇತೆ ಊರುಡು ದೈ ನಡಪಂಚ ಕಾರ್ಯಕ್ರಮ ಐತಂದ್ರೆ ಅವು ಪರಿಸರ ಪ್ರೇಮಿ ಏನಂತ ಬಾಂಧವಗುಳ್ಳಾಲ ಆರು ನಮ್ಮ ಭಗತ್ ಸಿಂಗ್ ಸೇವಾ ಪ್ರತಿಷ್ಠಾನದ ವೃಕ್ಷಾಂಕುರ ರಕ್ಷಾ ಪಂಚ ಕಾರ್ಯಕ್ರಮಕ್ಕೆ ವಿಶೇಷವಾದ ಪ್ರೇರಣೆ ಕೊಡ್ತಾನೆ ಆರ್ಲ ನಮ್ಮೊಟ್ಟಿಗೆ ಉಪಸ್ಥಿತರುಳ್ಳಿರಿ ಅವರಿಗೆ ಅರ್ತಿ ಪಿರ್ತಿಡೆ ಎದ್ಕೊಂಡೆ ಅಂಚನೆ ಭಗತ್ ಸಿಂಗ್ ಸೇವಾ ಪ್ರತಿಷ್ಠಾನದ ಕರ್ನ 14 ವರ್ಷದಿಂಚಿ ಬೇತೆ ಬೇತೆ ಕಾರ್ಯಕ್ರಮ ಮಲ್ಪನ ಮೂಲಕ ಸಾಮಾಜಿಕ ಸಾಂಸ್ಕೃತಿಕ ಕಾರ್ಯಕ್ರಮ ಮುಲ್ಪರೆ ಒಂದು ಪ್ರೇರಣೆ ಒಂದು ಆರಂಭಿಕವಾದ ಪ್ರೇರಣೆ ಕೊಡ್ನ ಚಿತ್ರ ಅಂದತ್ತ ಗುರುಕಾರ ಜೀವನ್ ಕುಮಾರ್ ತೊಕ್ಕೋಟು ಉಳ್ಳಿರಿ ಅವರೆಲ್ಲ ಆರ್ತಿ ಪಿರ್ತಿಡೆ ಎದ್ಕೊಂಡೆ ಅಂಚನೆ ಗೌರವ ಅಧ್ಯಕ್ಷರಾಯನ ಚಿತ್ರ ರಾಕೇಶ್ ಬೈಪಾಸ್ ನಮ್ಮೊಟ್ಟಿಗೆ ಉಳ್ಳಿರಿ ಅವರೆಲ್ಲ ಆರ್ತಿ ಪಿರ್ತಿಡೆ ಎದ್ಕೊಂಡ್ವೆ ಅಂಚನೆ ಉಳ್ಳಾಲ್ತಿ ಧರ್ಮರಸರ ಕ್ಷೇತ್ರ ಉಳಿಯ ಒಂದೆತ್ತ ಟ್ರಸ್ಟಿ ಆಯ್ನಂಚಿನ ಯು ರಮೇಶ್ ನಮ್ಮೊಟ್ಟಿಗೆ ಉಪಸ್ಥಿತರುಳ್ಳಿರಿ ಅವರೆಲ್ಲ ಪ್ರೀತಿಪೂರ್ವಕವಾದ ಸ್ವಾಗತ ಮಂತುನೆ ಅಂಚನೆ ನನೊಂಜಿ ಟ್ರಸ್ಟಿ ಆಯ್ನಂಚಿನ ಲಕ್ಷ್ಮಣ ಹೊಯ್ಗೆ ಯಾರೆಲ್ಲ ನಮ್ಮೊಟ್ಟಿಗೂ ಉಪಸ್ಥಿತರುಳ್ಳಿರಿ ಅವರೆಲ್ಲ ಪ್ರೀತಿಪೂರ್ವಕವಾದ ಸ್ವಾಗತ ಮಂತನ್ವೆ ಅಂಚನೆ ಉಳಿಯತ್ತಾಯ ಸೇವಾ ಸಮಿತಿ ಒಂದೆತ್ತ ಗುರುಕಾರಾಯ ನಂಚಿತ್ರ ಆನಂದ್ ಮೆಂಡನ್ ನಮ್ಮೊಟ್ಟಿಗೂ ಉಪಸ್ಥಿತರುಳ್ಳಿರಿ ಅವರೆಲ್ಲ ಆರ್ತಿ ಪಿರ್ತಿಡು ಎದ್ಕೊಂಡ್ವೆ ಅಂಚನೆ ಭಗತ್ ಸಿಂಗ್ ಸೇವಾ ಪ್ರತಿಷ್ಠಾನದ ಬೇತೆ ಬೇತೆ ಕಾರ್ಯಚಟುವಟಿಕೆದ ಬಗ್ಗೆ ನಮಗೆ ಪೊರ್ಲ ನೋಟಿಪುರ್ಪನ ಕೊರಳಿರಿ ಜೀವನ್ ಕುಮಾರ್ ತೊಕ್ಕೆ ಸಿಂಗ್ ಸೇವಾ ಪ್ರತಿಷ್ಠಾನದ ವತಿರ್ದು ಕರಿನ 14 ವರ್ಷದಿಂಚ ಎಂಗ್ಲು ಸಾಮಾಜಿಕವಾಯಿನಂಚಿನ ಅಂಚನೆ ಸಾಂಸ್ಕೃತಿಕವಾಯಿನಂಚಿನ ಕಾರ್ಯಕ್ರಮನ ಮನ್ಪುನ ಮುಖಾಂತರವಾದ ಈ ಬಾಗಡ ಒಂದು ಸಾಮಾಜಿಕ ಸಂಸ್ಥೆ ಆದ ಜನಕ್ಕುಲ್ನ ಒಂದು ಜನಮನ್ನಣೆ ಪಡೆಯಂಚಿನ ಸಂಸ್ಥೆ ಆದ ಬುಳೆಯೊಂದು ಪರ್ಪನಂಚಿನ ಒಂಜಿ ಪ್ರತಿಷ್ಠಾನ ಕರಿನ ದಶಮ ಸಂಭ್ರಮದ ಆ ಒಂಜಿ ಆಚರಣೆದ ಒಟ್ಟಿಗೆ ಎಂಕ್ಲ ಕಾರ್ಯಕ್ರಮನ ಈ ಒಂಜಿ ವೃಕ್ಷಾಂಕುರ ರಕ್ಷಪಂಚನ ಕಾರ್ಯಕ್ರಮನ ಒಟ್ಟು ಸೇರ್ಪಾದ ಕರಿನ 4 ವರ್ಷದಿಂಚ ನಿರಂತರವಾದ ಈ ಕಾರ್ಯಕ್ರಮನ ಮಂತೊಂದು ಬರೋದಿಲ್ಲ ಮುಖ್ಯವಾದ ಈ ಒಂದು ಕಾರ್ಯಕ್ರಮ ಮನ್ಪರೆ ಎಂಕ್ಲೆಗೆ ಪ್ರೇರಣೆ ಪಂಡ ನಮ್ಮ ಪರಿಸರ ಪ್ರೇಮಿ ಅಂಚನೆ ಈ ಬಾಗಡ್ ನಮ್ಮ ಪರಿಸರದ ಬಗ್ಗೆ ವಿಶೇಷವಾದ ಕಾಳಜಿ ಉಪ್ಪುನಂಚಿನಾರ ಐತೊಟ್ಟಿಗೆ ಓವು ಮರ ಐತ ಪುದರ್ದಾದ ಐತ ಗುಣಕುಳದಾದ ಐತ ವಿಚಾರನ ಪೂರ್ಣವಾದ ತೆರಿನಂಚಿನ ಮಾದ ಉಳ್ಳಾಲ ಎಂಕ್ಲೆ ಒಂದು ಪ್ರೇರಣೆ ಕರೆಂಟ್ 4 ವರ್ಷದಿಂಚಲ ಅರ್ನ ಒಂಜಿ ಸಹಕಾರದಿಂದ ಎಂಕ್ಲ ಈ ಒಂದು ಕಾರ್ಯಕ್ರಮ ಮಂತೊಂದು ಬರೋದಿಲ್ಲ ಇನಿ ಈ ಒಂಜಿ ಪುಣ್ಯಕ್ಷೇತ್ರ ಉಳ್ಳಾಳ ಧರ್ಮರಸರ ಈ ಒಂದು ಪುಣ್ಯಕ್ಷೇತ್ರಡ್ ಈ ಕಾರ್ಯಕ್ರಮ ಅನ್ಪರೆ ಎಂಕ್ಲೆ ಭಾರಿ ಒಂಜಿ ಖುಷಿ ಆಪುಂಡು ಎಂಕ್ಲೆ ಈ ಒಂದು ಕಾರ್ಯಕ್ರಮದ ಒಟ್ಟಿಗೆ ನಮ್ಮ ಈ ಭಾಗದ ಉಪ್ಪುನಂಚಿನ ಬಾಲಮಾರುತಿ ವ್ಯಾಯಾಮ ಶಾಲೆ ಅದು ವೀರಾಂಜನೇಯ ವ್ಯಾಯಾಮ ಶಾಲೆ ಐತೊಟ್ಟಿಗೆ ಈ ಕ್ಷೇತ್ರದ ಪ್ರಮುಖರನ್ನೆಲ್ಲ ಕೈ ಜೋಡಿಸಾದು ಐತೊಟ್ಟಿಗೆ ಈ ಒಂಜಿ ಇನಿ ಸುಮಾರು ಈ ಭಾಗಡ್ ಈ ಪರಿಸರಡ್ ಇಲ್ಲಡ್ ದೈ ನಡ್ಪುನಂಚಿನ ಒಂಜಿ ಮಲ್ಲ ಮಟ್ಟದ ಒಂಜಿ ಕಜ್ಜ ಇನಿ ನಡಪೆರಂಡು ನೆಕ್ ಎಂಕ್ಲೆಗ್ ಈ ದೈ ಕೊಡ್ದು ಸಹಕಾರ ಮಂತಿನಂಚಿನ ರಾಕೇಶ್ ಅವರಿಗೆ ಎಂಕ್ಲೆ ಆಭಾರಿ ಅದುಲ್ಲ ವಿಶೇಷವಾದ ಇಂಚಿನ ಕಾರ್ಯಕ್ರಮ ಮನ್ಪುನ ಉದ್ದೇಶದಾದ ಪಂಡ ಪರಿಸರದ ಬಗ್ಗೆ ಒಂಜಿ ಕಾಳಜಿ ಬೋಡು ಅಂಚನೆ ದೈ ಮರಕಲು ದುಂಬದ ದಿನಟ್ಟು ನಮಕ್ ಜಾಸ್ತಿ ಅದು ಬತ್ತನ ಮಾತ್ರ ನಮ್ಮ ಆರೋಗ್ಯವಂತ ಒಂಜಿ ಆರೋಗ್ಯ ಡುಪ್ಪೊಲಿ ಪನ್ಪುನ ವಿಚಾರ ನಮ್ಮ ಮಾತ್ರ ತೆರೆಯೋಣ ಇನಿ ಈ ಉಳ್ಳಾಳದ ಧರ್ಮರಸರ ಕ್ಷೇತ್ರದ ದೈ ನಡ್ಪುನಂಚಿನ ಅಗತ್ಯ ದಯಪಂಡ ಮೂಲು ವೃಕ್ಷ ಸಂಕುಲನೆ ಮೂಲುಂಡು ಆಂಡ ಈ ಭಾಗಡುಪ್ಪುನಂಚಿನ ಜನಕ್ಕಳಿಗೆ ಪಿರಲ ದೈ ನಡ್ಪುನಂಚಿನ ಆ ಒಂಜಿ ಭಾವನೆ ಬತ್ತಿನ ಅವು ಬಾರಿ ಮಲ್ಲ ಒಂಜಿ ಕುಶಿತ ಇನಿ ನಮ್ಮ ಬೇತೆ ಬೇತೆ ಕಡೆಗೆ ಪೋಪ ಅವಳು ದೈ ನಡ್ಪುನ ಬಿಡ್ಲೆ ಇತ್ತಿನ ದೈನ ಕಡ್ತದ ಅವಳು ಪೂರ ಒಂಚೂರ್ಲ ಅಲ್ಪ ಮಣ್ಣಿಜ್ಜಂದಿನಂಚಿನ ಒಂಜಿ ಪರಿಸರ ಆತನ ಇನಿ ಒಂಜಿ ಪನೋಡಂಡ ಇನಿ ದೈ ನಡ್ಪುನ ಆ ಒಂಜಿ ಕಜ್ಜಗ್ ಪ್ರತಿಯೊರ್ಲ ದುಂಬರ್ಪುನಂಚಿನ ಅವಶ್ಯಕತೆ ಉಂಟು ಅನಿವಾರ್ಯತೆ ಉಂಟು ದಯಪಂಡ ನಮ್ಮ ತೂಂದುಲ್ಲ ಕರಿನ ಕೊರೋನಾದ ಸಂದರ್ಭಡ್ ಆಕ್ಸಿಜನ್ ಇಜ್ಜಂದನೆ ಎತ್ತೋ ಜನ ಸೈತಿನ ಉಂಡು ಆಕ್ಸಿಜನ್ ಬರೋಡಂಡ
ಅವು ಇಂಚಿನ ದೈಕ್ಲ ಮುಖಾಂತರ ಬರ್ಪುಂಡು ದೈಕ್ಲು ನಮ್ಮ ಬುಡ್ನಂಚಿನ ಕಾರ್ಬನ್ ಡೈಆಕ್ಸೈಡ್ ದಾದೊಂಡ ಅವೇನು ಅವು ದೈಕ್ಲದೆ ತಂದು ಅವು ನಮಕ್ ಆಕ್ಸಿಜನ್ ಕೊರ್ಪುಂಡು ಅಂಚಾದ್ರ ಮನುಷ್ಯರನ್ನೆಲ್ಲ ಮರಕ್ಕಳನ್ನೆಲ್ಲ ಸಂಬಂಧ ಅವು ಒಂಜಕ್ಕೊಂಜಿಗೆ ಬೆಸೆದುಪ್ಪುನಂಚಿನ ಸಂಬಂಧ ನಮ್ಮ ಆತು ನಮಕೊಂಜಿ ಉಪಕಾರ ಮನ್ಪುನಂಚಿನ ದೈಕ್ಲೇನು ಕಟ್ತು ಬಿಡುತ್ತಲ್ಲ ಮನುಷ್ಯರು ನಮ್ಮ ಸರಿಟು ಉಪ್ಪೋಡಂಡ ಆರೋಗ್ಯ ಉಪ್ಪೋಡಂಡ ನಮಗೆ ದೈಕ್ಲನೆಲ್ಲ ಅವಶ್ಯಕತೆ ಉಂಡು ಇನಿ ಒಂಜಿ ನಮ್ಮ ಓವೆ ಒಂಜಿ ಸಿಟಿಗೆ ಪೋನಾಗ ನಮ್ಮ ಕಾರ್ಡ್ ಪೋಂದಿಲ್ಲ ಕಾರ್ಡ್ ಪೋನಾಗ ನಮ್ಮ ಸುರುಕು ತುಪ್ಪು ನಾ ಕಾರ್ ಒಂಜಿ ಪಾರ್ಕಿಂಗ್ ಮನ್ಪಲ್ಪ ಓಲ ನೆರಳು ಉಂಡು ಅಂತುಪ್ಪ ಕುಡ್ಲಾಡು ಪೋನಾಗ ಓಲ್ಲ ನಮಗೆ ನೆರಳದ ಒಂಜಿ ವಾತಾವರಣ ತಿಕ್ಕುಜಿ ಆನ್ಲ ನಮ್ಮ ನಾಡೊಂದು ಓಲ್ ನೆರಳುಂಡು ಓಲ್ ಹೊಲ ಒಂಜಿ ಕಡೆ ಮರ ತಿಕ್ಕೊಂಡು ಐತೆ ಅಡಿಟ್ಟು ನಮ್ಮ ಪೋದು ಕಾರು ಉಂತವ ಆಂಡ ಆ ಅಂಚಿನ ನಮಗೆ ನೆರಳು ಬೋರ್ಡು ಒಂದು ಪನ್ಪುನ ಅಂಚಿನ ಕಾರು ಉಂತಾರೆ ನೆರಳು ಬೋರ್ಡು ಒಂದು ಪನ್ಪುನ ಅಂಚಿನ ಭಾವನೆ ಪೋಂಡು ಆನ್ಲ ಮರ ನಡ್ರೆ ಪೋಬುಜ ನಮ್ಮ ಆ ಎರೋವರಿಗೆ ನಡ್ತಿನ ಅಂಚಿನ ಮರದ ಹತ್ರ ನಮ್ಮ ಅಲ್ಪ ಬೋದು ಕಾರು ಉಂತವ ನನ್ನರಿಗೆ ಉಂತಾಡಂಡ ಕುಡಂಜಿ ಕಡೆ ನಮ್ಮ ಒಂಜಿ ದೈ ನೋಡೋದು ದೈ ನಡ್ಪುನ ಐಕ್ ನಮ್ಮ ದುಂಪು ಹೊಂದಿಚ್ಚ ಇನಿ ಭಗತ್ ಸಿಂಗ್ ಸೇವಾ ಪ್ರತಿಷ್ಠಾನದೊಟ್ಟಿಗೆ ಈ ಭಾಗದ ಬೇತೆ ಬೇತೆ ಸಂಘ ಸಂಸ್ಥೆಗಳು ಈ ದೈ ನಡ್ಪುನಂಚಿನ ವೃಕ್ಷಾಂಕುರ ರಕ್ಷ ಕಾರ್ಯಕ್ರಮ ಗಿಂಕ್ಲೆಗೆ ಸಹಕಾರ ಅಂತಂದ್ರೆ ಐಕೋಸ್ಕರ ದುಂಬುದ ದಿನಟ್ಲ ನನಾತ್ ಸಂಸ್ಥೆಗಳು ಈ ದೈ ನಡ್ಪುನಂಚಿನ ಕಾರ್ಯಕ್ರಮಕ್ಕೆ ಜೋಡಣೆ ಮನ್ಪೋಡು ಐತೊಟ್ಟಿಗೆ ಈ ಭಾಗದ ಈ ಪರಿಸರ ಪ್ರೇಮಿ ಅಂಚಿನ ಮಾಧವಳ್ಳ ಅರ್ಣ ಪ್ರೇರಣದ ಹತ್ರ ಎಂಕ್ಲೆಗೆ ಇಂಚಿನ ಕಾರ್ಯಕ್ರಮ ಅನ್ಪೇರು ಎಂಕ್ಲೆಗೆ ಒಂಜಿ ಎಂಕ್ಲ ಭಾಗ್ಯ ಅಂದ್ಕೊಂಡ್ಲೆ ಅಂಚಿನ ಒಂಜಿ ವ್ಯಕ್ತಿ ಎಂಕ್ಲ ಸಂಸ್ಥೆಡ್ಲ ಉಪಾಧ್ಯಕ್ಷರಾದ ಉಳ್ಳೇರು ಐಕೋಸ್ಕರ ಎಂಕ್ಲು ಅರೆಗೆ ಆಭಾರಿ ಅದು ಪುನಃ ಅಂಚಿನ ಎಂಕ್ಲೆ ಮಾತೆರೆಗ್ಲ ಎಂಕ್ಲು ಸಹಕಾರ ಕೊರಂಚಿನ ಮಾತೆರೆಗ್ಲ ಎಂಕ್ಲು ಆಭಾರಿ ಅದಿಲ್ಲ ಇನಿ ಅಯ್ಯೋ ಇಲ್ಲ ನಡ್ಪುನಂಚಿನ ಈ ದೈ ನಡ್ಪುನ ಕಾರ್ಯಕ್ರಮ ಒಂದು ಮಲ್ಲ ಮಟ್ಟದ ಕಾರ್ಯಕ್ರಮ ಎಂಕ್ಲು ಪೂರ್ಣವಾದ ಇತ್ತದು ಸಹಕಾರ ಕೊರೋಡು ಬಂದು ಏನು ಭಿನ್ನಮಂತಂದು ಏನು ರಡ್ ಪಾತ್ರ ಮುಕ್ತಾಯ ಜೈ ಹಿಂದೆ ಇನ್ನೊಂದು ಕಾರ್ಯಕ್ರಮ ಅವಳನಾಡ ಈ ವೃಕ್ಷಾಂಕುರ ರಕ್ಷದ ಸಂಚಾಲಕರಾಯನ ಪ್ರಸಾದ್ ಕೊಂಡಾಣ ಆರು ಕಾರಣ ನೀ ಕಾಂಡೆ ಮಾತೆರೆಗಳ ಕೋಡೆ ಮುರಣದಕ್ಕೆಲ್ಲ ವ್ಯವಸ್ಥಿತವಾದ ಮುರಣದಕ್ಕ ಫಾನ್ ಮಂತ್ ಈ ಟೈಮ್ ಕರೆಕ್ಟ್ ಟೈಮ್ ಬರೋಡು ಬಂದು ವ್ಯವಸ್ಥೆ ಮಂತನಾರೆ ಪ್ರಸಾದ್ ಕೊಂಡನ ಆರೆಗಳ ಈ ಪೊರ್ತುಡು ಅರ್ತಿ ಪುರ್ತಿಡು ಎದ್ಕೊಂಡು ಅಂಚನೆ ಬತ್ತು ಸೇರಿದ್ರ ಮಾತ ಭಗತ್ ಸಿಂಗ್ ಸೇವಾ ಪ್ರತಿಷ್ಠಾನದ ಪದಾಧಿಕಾರಿ ಮಿತ್ರರಿಗೆ ಬೊಕ್ಕ ಮಾತಾ ಸದಸ್ಯರಿಗೆಲ್ಲ ಅರ್ತಿ ಪುರ್ತಿಡು ಎದ್ಕೊಂಡು ಈ ದುಂಬುದ ಕಾರ್ಯಕ್ರಮ ಪರಿಸರ ಪ್ರೇಮಿ ಮಾಧವರನ್ನ ಪ್ರೇರಣೆ ಹಿಡಿದು ಭಗತ್ ಸಿಂಗ್ ಸಂಸ್ಥೆದ ಮುಖಾಂತರ ಈ ವೃಕ್ಷದ ಒಂಜಿ ಅರಿತ ಪೂರ ಪನ್ಪನ ಪಂಡೇರು ಸೊ ನಮ್ಮಲ ಪೂರೆಲ್ಲ ಸಹಕಾರ ಕೊಡ್ದು ನೆಟ್ಟು ಭಾಗಿಯಾದ ಈ ಮರಕ್ಲೆನ್ನು ಸಂರಕ್ಷಣೆ ಮನ್ಪುನಂಚಿನ ಒಂಜಿ ಕಾರ್ಯಗೂ ದುಂಬು ಪೋಡು ಬಂದು ಎನ್ನೆಲ್ಲ ಒಂಜಿ ಅಭಿಪ್ರಾಯ ಇಡೆಗಳೆತ್ತಿನಕ್ಕೆ ಸಂತೋಷ ಎನ್ನ ಎರಡು ಪಾತ್ರೆಗೂ ಧನ್ಯವಾದಗಳು. ಈ ಪರಿಸರ ನಾವು ನಮಕ್ ನರಮನಿ ಬದುಕುಡ ಪರಿಸರ ಬೋರ್ಡು ಈ ಪರಿಸರವು ನಿಸ್ವಾರ್ಥವಾದ ಸೇವೆ ಮಲ್ಪನಂಚಿನ ಸಂಘಟನೆ ಬಕ್ಕ ವ್ಯಕ್ತಿಗಳು ಅಕ್ಕಳು ಯಾಪ್ಪಲ ಗೌರವ ಕೊರಡಾಯಿನಂಚಿನ ವ್ಯಕ್ತಿಗಳು ಅಕ್ಕಳ ಯಾಪ್ಪಲ ನಮ್ಮ ಗೌರವ ಕೊರಡು ದಯಪಂಡ ಭಗತ್ ಸಿಂಗ್ ಮನ್ ಪುದರ್ದಿ ಆ ಪ್ರತಿಷ್ಠಾನ ದೀತಿನ ಪುದರ್ ಭಗತ್ ಸಿಂಗ್ ಏತಿ ಎಲ್ಲ ಪ್ರಯಾಣ ದೇಶಕ್ಕೆ ಬೋಡೋದು ಹೋರಾಡ್ದು ತನ್ನ ಜೀವ ಅರ್ಪಣೆ ಮಂದಿನಂಚಿನ ವ್ಯಕ್ತಿ ಆ ವ್ಯಕ್ತಿನ ಪುದರ್ನು ಪದ ಸ್ಮರಣೆ ಮನ್ಪಲಕ ಮಲ್ಪನಂಚಿನ ಭಗತ್ ಸಿಂಗ್ ಪ್ರತಿಷ್ಠಾನ ಪುದರ್ದಿದ್ದ ಕೆಲಸ ಅಂತಂದಿಲ್ಲ ಅಕಲ್ ಈ ಸಾಮಾಜಿಕ ಕೆಲಸಗಳ ಬಕ್ಕ ನಮ್ಮ ಮಾಧವಲಾಲ್ರು ಅಂತೂ ನಿಸ್ವಾರ್ಥವಾದ ಪರಿಸರ ಬೋಡಾದ ಬೆನ್ಪಿನ ಜನ ತಲಪಾಡಿ ಹಿಡ್ದು ತೊಕ್ಕೋಟು ಮುಟ್ಲ ಇಡೀ ಹೈವೇಡ್ ಒಂಜಿ ನಂತೋರು ಮುಟ್ಲ ಒಂಜಿ ಇಡೀ ಹೈವೇಡ್ ವೃಕ್ಷದ ಒಂದು ಮನ್ಪೋಡು ಮನ್ಪ ಉದ್ದೇಶ ಪರಿಸರ ಬೋಡಾದ ಆ ಕೆಲಸವನ್ನು ಭಾರಿ ಮಲ್ಲ ಪುದರ್ ಬೈತು ನೈಟಾರಿ ಈ ಇಂಚಿನ ಈ ಕೆಲಸ ನಲ್ಲ ದುಂಬಗಳ ನಿಕ್ಕಲು ಮಸ್ತ್ ಮಲ್ಪಲೇ ಬಂದದ್ದು ಈ ಕೆಲಸ ಯಶಸ್ವಿ ಆವಡು ಬಂದು ಅನಿಸು ಬಾರೈಸು ಶ್ರೀ ಉಳ್ಳಾಲ್ತಿ ಧರ್ಮದಸರ ಕ್ಷೇತ್ರಗೂ ಬತ್ತದೆ ಶ್ರೀ ಭಗವತ್ ಸಿಂಗ್ ಸೇವಾ ಪ್ರತಿಷ್ಠಾನದ ಸದಸ್ಯರು ಮಲ್ಪೊಂಜಿ ಈ ವೃಕ್ಷ ಅಭಿಯಾನ ಮಲ್ತಿದ್ದೇವೆ ಭಾರಿ ಸಂತೋಷ ದಯಗೊಂಡ ಭಗತ್ ಸಿಂಗ್ ಸೇವಾ ಪ್ರತಿಷ್ಠಾನದಕ್ಕೂ ತೋಂದುಲ್ಲ ನಮ್ಮ ಅನೇಕ ಸಾಮಾಜಿಕ ಕಾರ್ಯಕ್ರಮವನ್ನು ಮಲ್ತಾರೆ ಇಂಚಿನ ಒಂಜಿ ಕೆಲಸಗಳ ಹೊಸತಾದ 4 ವರ್ಷದ ಇಂಚ ಈ ವೃಕ್ಷ ಐತ ಬಗ್ಗೆ ಒಂಜಿ ಜನಕ್ಲೆಗೆ ಮಾಹಿತಿ ಕೊರ್ಪುನ ತಿಳುವಳಿಕೆ ಕೊರ್ಪುನ ಅವೇನು ಬೆಳೆಪವನಂಚಿತ್ತಿನ ಒಂಜಿ ಕಾರ್ಯಕ್ರಮವನ್ನು ಮಲ್ತೊಂದುಲ್ಲೇರಿ ಅವೇ ಮೊದಲ ಬಾರಿಗೆ ಬರ್ತದೆ ಉಳಿಯ ಕ್ಷೇತ್ರವುಳ್ಳ ಮಲ್ತಿದ್ದೇವೆ ಅಕ್ಲೆಗೆ ಸುರುತಾದ ವಂದನೆಯನ್ನು ಸಲ್ಲಿಸೊಂದುಲ್ಲೆ ಅಂಚನೆ ಈ ಕಾರ್ಯಕ್ರಮಗಳಲ್ಲಿ ನಮ್ಮ ಮಾಧವ್ ಉಳ್ಳಾಲ್ ಆರ್ಲ ಈ ಕ್ಷೇತ್ರಕ್ಕೆ ಸಂಬಂಧಪಟ್ಟದ್ದು ಅನೇಕ ಕ್ಷೇತ್ರಗಳು ಮುಲ್ಪ ಬೇಲೆ ಮಲ್ತಾರೆ ಅವು ಮತ್ತು ನಮ್ಮ ಕಣ್ಣಿಗೆ ತೋಜುನು ಅನೇಕ ಮರಳು ವೈವಿಧ್ಯವಾಯಿನ ಮರಳು ಮೂಲ ಅಂದವು ಮಾತ ಅಂದಕ್ಕೆ ಬೆಳಪಾರೆ ಒಂದು ಪ್ರೇರಣೆ ಆರೆ ಅದೇ ರೀತಿ ನಮ್ಮ ಮೇರ್ಲವಲ್ಲೇ ಸುಂದರಿ ಭಾಗದ ಅಕ್ಲಾಂಚಿನ ಒಂದು ಸಾಮಾಜಿಕ ಸೇವೆ ಮಾತ ಅನೇಕ ಕಾರ್ಯಕ್ರಮವನ್ನು ಮಲ್ತೊಂತಾರೆ ಮಕ್ಕಳು ಮಾತಾರಲ್ಲ ಆ ಗ್ರೂಪೇ ಬರ್ತದೆ ನಮ್ಮ ಉಳಿಯ ಕ್ಷೇತ್ರಕ್ಕೆ ಬರ್ತದೆ
ಮುಲ್ಪ ಪರಿಸರ ಪಂಡಿಲಕನೆ ಹಸಿರು ಉಂಡು ಅಂಡವು ನನಾತ್ ಜಾಸ್ತಿ ಅಂಡ ಬಾಕಿದಕ್ಲೆಗೆ ಒಂಜಿ ಮಾರ್ಗದರ್ಶನ ಆಪುಂಡು ಬಾಕಿದಕ್ಲೆಗೆಲ್ಲ ತೂಪುನಕ್ಲೆಗೆಲ್ಲ ಅವು ಅಂಚಿನ ಒಂಜಿ ಕ್ಷೇತ್ರ ಅಲ್ಪ ಪರಿಸರದ ಬಗ್ಗೆ ಮಾತು ಮಸ್ತ್ ಕಾಳಜಿ ಮಾತು ಉಂಡು ಅಂಚಿನ ನಮ್ಮಲ ಒಂಜಿ ಕ್ಷೇತ್ರ ಮಲ್ಪನ ಒಂಜಿ ಮಲ್ಪೊಡು ಬನ್ಪುನ ಒಂಜಿ ಪ್ರೇರಣೆ ಮಾತ್ರೆಗ್ಲ ಈ ಮೂಲಕ ತಿಕ್ಕೋಡು ದೈನ ಪ್ರತಿಯೊರಿಯಾಗ್ಲ ಇಲ್ಲಡು ಒಂಜಿ ಬೆಳಪಾರೆ ಎಡ್ಡೆ ದೈನೆಲ್ ಮಾತ ಪತ್ನು ಬೈದೇರು ಮುಕ್ಲೆ ಮಾತ್ರೆಗ್ಲ ಕ್ಷೇತ್ರದ ಪರವಾದ ನಿಕ್ಲೆ ಮಾತ್ರೆಗಳ ವಂದನೆ ಸಲ್ಲಿಸ ಒಂದು 2 ಪಾತ್ರೆ ಭಾಗವಹಿಸ ಆದ್ಮೇಲೆ ಭಗತ್ ಸಿಂಗ್ ಸೇವೆ ಪ್ರತಿಷ್ಠಾನ ಕೇಂದ್ರ ಸಮಿತಿ ಕೊಡು ಕಲಿನ 5 ವರ್ಷದಿಂಚ ಇಂಕ್ಲೊಂದು ಈ ಕಾರ್ಯಕ್ರಮ ಅಟೆಂಡ್ ಮಾಡ್ತಂದಿಲ್ಲ ಮನೆಗೊಂದು ಗಿಡ ಬಂದ್ಪೋನ ಕಾನ್ಸೆಪ್ಟ್ ತಂದು ನಮ್ಮ ಉಳ್ಳಾಲ ಪರಿಸರದ ಸಾಮಾಜಿಕ ರಾಜಕೀಯ ಧಾರ್ಮಿಕ ಮುಖಂಡರನ್ನ ಇಲ್ಲಡಬಹುದು ಈ ಒಂದು ಕಾರ್ಯಕ್ರಮ ಮಂತೊಂದು ಬರಂದಿತ್ತ ಯಾಕೆ ಮಾದಾನ್ಯ ಬತ್ತಕ್ಕೆ ಎಂಗ್ಲಿಗೆ ಒಂದು ಆನೆ ಬಲ ಬತ್ತಿಲ್ಲ ಕಾಂಡು ಅಂಚಿನಿ ಧರ್ಮ ಮೂಲು ಈ ಕ್ಷೇತ್ರ ಮನ್ಪಡೋಣ ಎಂಗ್ಲೆಲ್ಲ ಮಸ್ತ್ ಖುಷಿ ಅಂಡು ಅಂಚೆ ಎಂಕೆಲ್ಲ ಪ್ರತಿಷ್ಠಾನದ ಕೆಲವು ಸದಸ್ಯರು ಬೇರೆ ಕಾರ್ಯಕ್ರಮ ಇಂಥ ವಿಸಿತ್ ಮಾತೆಲ್ಲ ಬರ್ರಾಯಿಜಿ ಅಂಚಿನ ಈ ಒಂದು ಕಾರ್ಯಕ್ರಮ ನಮ್ಮೊಟ್ಟಿಗೆ ಉಪಸ್ಥಿತರು ಶ್ರೀ ವರದರಾಜ್ ಅವರಿಗೆ ಎಂಕಲ ಪ್ರತಿಷ್ಠಾನದ ಬರೋದು ಉಡಲಿನ ಸೊಲ್ಮೆ ಸಂದಿಲ್ಲ ಅಂಚನೆ ಸುಂದರ ಉಲಿಯ ನಮ್ಮೊಟ್ಟಿಗೆ ಉಪಸ್ಥಿತರು ಯಾರಿಗ್ಲಾನು ಸೊಲ್ಮೆ ಸಂದಿಲ್ಲ ಅಂಚನೆ ಶ್ರೀ ಧರ್ಮೇಂದ್ರನ್ನೇ ನಮ್ಮೊಟ್ಟಿಗೆ ಉಪಸ್ಥಿತರು ಈ ಕಾರ್ಯಕ್ರಮ ಯಾರಿಗ್ಲ ಸೊಲ್ಮೆ ಸಂದಿಲ್ಲ ಅಂಚನೆ ಈ ಒಂಜಿ ದೈನ ಕೊಡ್ದು ಸಾಕಾರ ಮಂತಿನ ಅಂಚಿನ ರಾಕೇಶ್ ಬೋಳರ್ ಮೇರೆಗಳ ಸೊಲ್ಮೆ ಸಂದಿಲ್ಲ ಅಂಚನೆ ಪ್ರತಿಷ್ಠಾನದ ಅಧ್ಯಕ್ಷರಾಯನಂಚಿನ ಜೀವನ್ ಕುಮಾರ್ ತುಕೋಡ್ ನಮ್ಮೊಟ್ಟಿಗೆ ಉಪಸ್ಥಿತರು ಯಾರಿಗ್ಲ ಸೊಲ್ಮೆ ಸಂದಿಲ್ಲ ಅಂಚನೆ ಗೌರವಾಧ್ಯಕ್ಷರಾಯನಂಚಿನ ರಾಕೇಶ್ ಬೈಪಾಸ್ ನಮ್ಮೊಟ್ಟಿಗೆ ಉಪಸ್ಥಿತರು ಯಾರಿಗ್ಲ ಸೊಲ್ಮೆ ಸಂದಿಲ್ಲ ಅಂಚನೆ ಈ ಕಾರ್ಯಕ್ರಮದ ರೋವಾರಿ ಎಂಕ್ಲ ಪ್ರತಿಷ್ಠಾನದ ಉಪಾಧ್ಯಕ್ಷರಾಯನಂಚಿನ ಮಾಧವ್ ಉಳ್ಳಾಲ್ ಯಾರಿಗ್ಲ ಸೊಲ್ಮೆ ಸಂದಿಲ್ಲ ಅಂಚನೆ ಈ ಒಂಜಿ ದೇವಸ್ಥಾನ ಟ್ರಸ್ಟಿ ನೆಂಚಿನ ಲಕ್ಷ್ಮಣನ್ನೇ ಅಂಚನೆ ರಮೇಶ್ ಯಾರಿಗ್ಲ ಸೊಲ್ಮೆ ಸಂದ ಅಂಚನೆ ಇಂದ ಅಧ್ಯಕ್ಷರ ನೆಂಚಿನ ಆನಂದ್ ಮೆಂಡನ್ ಯಾರಿಗ್ಲ ಸೊಲ್ಮೆ ಸಂದೊಂದು ಬೈದನೆಗಳ ಪ್ರತಿಷ್ಠಾನದ ಮಾತಾ ಸದಸ್ಯರಿಗಳ ಸೊಲ್ಮೆ ಸಂದೊಂದು ಅಂಚನೆ ಮಾಧ್ಯಮ ಮಿತ್ರರಿಗಳ ಸೊಲ್ಮೆ ಸಂದೊಂದು ಈ ಒಂದು ಚುಟುಕು ಕಾರ್ಯಕ್ರಮವನ್ನು ಮುಕ್ತಾಯ ಮಾಡಿಲ್ಲ ಜೈ ಹಿಂದ್ ಜೈ ಭಾರತ್ ಮಾತಾ ಶಂಕರ ರಕ್ಷಾ ಈ ಕಾರ್ಯಕ್ರಮದ ಪ್ರಧಾನ ಸಂಚಾಲಕರ ನೆಂಚಿನ ಪ್ರಸಾದ್ ಕೊಂಡನ್ನು ನಮ್ಮೊಟ್ಟಿಗೆ ಉಪಸ್ಥಿತರು ಯಾರಿಗ್ಲ ಸೊಲ್ಮೆ ಸಂದೊಂದಿಲ್ಲ